ಪಾಪ ನಾನು ಇದ್ರೆ ಪೋಯ್ಜಾ ಮುಲ್ಪ ಫಾಲ್ಸ್ ತಿಕ್ಕೊಂಡು ಫೋನಾಗನೆ ಆನ್ ದ ವೇ ಒಲ್ಪ ಒಂದು ಕಡಂಬಿ ಜಲಪಾತಕ್ಕೆ ಅಂಚನೆ ರಾಜರ್ನ ಫ್ರೆಂಡ್ಸ್ ನಕಲೇ ಗೈಸ್ ಇನ್ನು ಒಂಜಿ ಬರ್ಸ ಬೈದಿಂದ ಬಾರಿ ಲಾಯ್ಕ್ ಆತು ವೆದರ್ ಫುಲ್ಲು ದುಮ್ಮು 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 ಈಗೆಲ್ಲ ಬಾಲೆ ಲಂಗ ಕಟೊಂದು ನಲ್ತೊಂದುಂಡು ಇತ್ತಂಜಿ ರೀಲ್ಸ್ ಮಲ್ಕೊಡೊಂದುಂಡು ಇದು ಜನಗಳು ಟೆನ್ಷನ್ ರೀಲ್ಸ್ ನಮ್ಗೆ ಗೊತ್ತಾವು ಜಿಂಕ್ ಮತ್ತೆ ರಾಜರೇ Hii Lovebirdz Family guys, good evening ಮಾತ್ರಿಗಳ ಸನ್ನಿ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಎಂತ ವಿಡಿಯೋ ತೋರ್ದಿಂದ ತಂದ್ಕೊಡು ಮುಂಚೆ ಜೋರ್ ಬನ್ನಿ ಹಾ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅಂತಲೇ ಇಂತ ತಮ್ಮನೇಲ್ ತೋರಿ ಗೊತ್ತಾದಿಪ್ಪು ನಿಕ್ಲಿಗೆ ಸೊ ಶೃಂಗೇರಿಗೆ പോകുന്നില്ല ಎಂಗಲ್ಲ ಸಾನ್ ಬಾಬಾಗ ಅಕ್ಷರ ಅಭ್ಯಾಸ ಆಗ ಆಯ್ತಾ ಬಾಬಾ ಅಕ್ಷರ ಅಭ್ಯಾಸ ಅಂತ ಲೇಟ್ ಅಂಡ ಹಿಡ್ದು ಸಾಲೆ ಬರ ಪಾರ್ದ ಆತಂಡು ರಾಜರು ಮಾಮ ಬರೋಲ್ಲ ಇರ್ತಲೆ ಇದ್ರಡು ಅಂಚಿನ ಅಮ್ಮ ಒಳ್ಳೆ ಇರ್ತಲಿ ಮನ್ಪ್ಲೆ ಈತ ಅಮ್ಮಲ್ಲ ಪಪ್ಪಲ್ಲ ಅಲ್ಲೇ ತೊಂಬರ್ರೆ പോകുന്നിಲ್ಲ ಇನ್ನು ಫುಲ್ ಡೇ ಶೃಂಗೇರಿದ ಬ್ಲಾಗ್ ಬರ್ಪುಣ್ಣಿಕ್ಲಿಗೆ ತೂಕ ಇನ್ಫಾರ್ಮೇಟಿವ್ ಇತ್ತಿಂದ ಇನ್ಫಾರ್ಮೇಟಿವ್ ಅಂಚನೆ ದಾದಾಂಡಲ್ಲ ಎಂಚ ಪೋಪಿನಿ ಎಂಚ ಬರ್ಬಿನಿ ಏನ ಪ್ರೊಸೀಜರ್ ದಾದಿತ್ತಿನಲ್ಲ ಪನ್ಪೆ ಇನ್ನಿತ ವಿಡಿಯೋಡು ಫಸ್ಟ್ ನಂಗೆ ಗೊತ್ತಾವಡತೆ ಅಂಚ ಸರಿ ಈತನ್ ಪನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಸಣ್ಣ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಎಸ್ ಇಷ್ಟಲೇ ಅಮೀರ್ ಬರ್ತೀರ ಅಮೀರೇ ನ್ಯಾಯ್ ಬನ್ನಿ ರೆಡ್ ಪಾತ್ರ ನಮ್ಮ ಗೈಸ್ ನಕ್ಲಿ ನಮ್ಮತ್ತ ದೂರ ಹೋಗಿನಾ ಗೈಸ್ ನಮ್ಮತ್ತ ಶೃಂಗೇರಿಗೆ ಹೋಗಿ ಶೃಂಗೇರಿ ವಿಧಾನಗಳು ಸಂಸಾರ ಗಡ್ಡ ಆಡೊಂದು ಗಡ್ಡ ಮಲ್ಪೊಂದು ಬಾಲಿಗೆ ನಂಜಿ ಅಕ್ಷರ ಅಭ್ಯಾಸ ಮಾಡ್ಕೊಂಡು ಅಂಚ ಭಾರಿ ಮಲ್ಲ ವಿದ್ಯಾಭ್ಯಾಸ ಮಾಡ್ತದೆ ಉದಾಸೀನ ಮಲ್ಪಂದ ನನ್ನ ವ್ಯಕ್ತಿಗೆ ಎಡ್ಡೆ ಹೋಗುದು BBS ಮಾಡ್ಕೊಡ ಗೀತಕ್ಕ ಅಂಜಿ ಹೈ ಮಂತ್ಲಿ ಗೀತಕ್ಕ ಅಲ್ಲೇ ಸಾಧನ್ ಪರ್ ನೀರ್ದ ಬಾಟ್ಲಿ ಬಿಡ್ದು ಬೈದ ನೀರಲ್ಲಿ ತಿಲ್ಲ ಹೋಗುನು ಇಲ್ಲ ಹೋದ ಬಾಟಲ್ ಪತ್ತೊಂದು ಸೀದಾ ಕೂಡ ಶೃಂಗೇರಿಗೆ ಫೈನಲಿ ಅಂಕಲು ಶೃಂಗೇರಿ ದೇವಸ್ಥಾನದ ರೀಚ್ ಆಯ ಎಲ್ಲ ಸಾನ್ ಬಾಬಾ ಮಾತ್ರ ಗೊಬ್ಬನ ಬೋಡು ಬನ್ನಗನೆ ಗಾಡಿ ಹಿಡಿದು ಏರು ಬೋಡಿಗೆರೆಗೆ ಹೋಗ್ಬುಣ ಸೊ ಅಮ್ಮೆರಡ ಕೈ ನೀಟ ಒಂದು ಇರ್ತಲೆ ರಾಜರೇ ದಾದಾಗೆ ಮಗಲಿಗೆ ಸುರುಕಿತ್ತ ಮೂಲೆ ಎಂಕುಲು ಹಣ್ಣು ಕಾಯಿ ದೇತನೊಂದಿಲ್ಲ ಗೈಸ್ ಹಣ್ಣು ಕಾಯಿ ಎಂಕ್ಲೆಗೆ ಅವ್ಲು ಮಲ್ಪೇರೆಜ್ಜ ಬಂದ ಡೌಟ್ ಇತ್ತಂಡು ಬಟ್ ಹಣ್ಣು ಕಾಯಿ ಮಲ್ತೇರು ನಿಕುಲ್ಲ ಕೊನಪರಡ ಇಲ್ಲಾರ್ದಲ ಕೊನವಲಿ ಬೊಕ್ಕ ಅವ್ಲು ದೇತನ ವರಡಲದಲ್ಲ ಮಸ್ತ್ ಕಾಸ್ಟ್ಲಿ ಇಜ್ಜಿ ಸೊ ಅಫೋರ್ಡೆಬಲ್ ಪ್ರೈಸ್ ತಿಕ್ಕೊಂಡಂಗೆ ಗೈಸ್ ರಾಜರು ಸೇವಾ ಕೌಂಟರ್ಗೆ ಹೋಗ್ತೀರ ಅವಳು ರಶೀದಿ ಮಲ್ಪರೆ ಆ್ಯಕ್ಚುಲಿ ಆನ್ಲೈನ್ ಕೂಡ ಮಲ್ಪೋಲಿ ಎಂಕ್ಲೆಗೆ ನೆನೆ ಪೇಜಿ ಮಲ್ಪರೆ ರಾಜರ ಅವ್ರು ಲೈನ್ ಉಂಟಿದೆ ಇರ್ತಲೆ ದೇವಸ್ಥಾನ ಉಂಟು ಅವಳು ವ್ಯೂ ಅಜ್ಜಿ ಬುಲ್ಲಿ ನೆರಳ್ಡೊಂತೀಯರು ಅಜ್ಜಿ ಬುಲ್ಲಿ ನೆರಳ್ಡೊಂತೀಯರು ಶಾನು ಓಡಿ ಬೈದಿ ನೀರು ಓಡಿ ಬೈದಿನಿ ವೆಚ್ಚುಂಡೆ ಅಂಚನೆ ಇತ್ತೆ ಅಕ್ಷರ ಅಭ್ಯಾಸಗ್ ನಮ್ಮ ರಶೀದಿ ಮಲ್ತದಾಂಡ್ ಸೊ 500 ರೂಪೀಸ್ ಚಾರ್ಜ್ ಆಪುಂಡೈಕ್ ಅಂಚನೆ ಮುಲ್ತ ಟೈಮಿಂಗ್ಸ್ ಎಂಚ ಬಂಡ ಕಾಡೆ 2 ಗಂಟೆ ಹಿಡ್ದು 1 ಗಂಟೆ ಮುಟ್ಟ ಅಕ್ಷರ ಅಭ್ಯಾಸ ಉಂಡು ನಮ್ಮ ಶೃಂಗೇರಿ ಶಾರದಾ ದೇವಿ ಟೆಂಪಲ್ಡ್ ಜನ ಅಂತೂ ಕಂಡಾಪಟ್ಟೆ ಒಪ್ಪುಂಡು ಗೈಸ್ ಎಂಕ್ಲ್ ಪೋತಿನಾನಿ ಒಂತೆ ಕಮ್ಮಿಂದ ತೋಜಿನ ಎಂಕ್ಲೆಗ್ ಸೊ ಸಾನ್ವಿ ಬರೆಪಾವನ ಪರ ಎಂಕ್ಲು ವೀಡಿಯೋ ಮಂತ್ ಜೊತೆ ಪಂಡ ಮಂತ್ರ ಮಾತ ಪಂಡ್ರೆ ಒಪ್ಪುಂಡು ಅದಕ್ಕೋಸ್ಕರ ಜಾಸ್ತಿ ವೀಡಿಯೋಸ್ ಮಲ್ಪುನ ರಾಜರಿಗೆ ಇಷ್ಟ ಇಜ್ಜಾಂಡ್ ಸೊ ಫೈನಲಿ ಆರ್ನ ಅಕ್ಷರ ಅಭ್ಯಾಸ ಪೂರ ಆದ್ ಪಿತೆ ಇಬ್ಬತ್ತದೊಂಜಿ ಫೋಟೋ ದೇತೊಂದುಲ್ಲ ಗೈಸ್ ದರ್ಶನ ಪೂರ ಆಂಡ್ ದುಂಬುದ ಶಂಕರಾಚಾರ್ಯರ್ನ
ಕಲ್ಲದ ದೇವಸ್ಥಾನ ತುಲೆ ಮುಂದೆ ನಾನು ಟೆಕ್ಸ್ಟ್ ಬುಕ್ ಕೊಡು ತೂತಿನ ಸಮಾಜದ ಟೆಕ್ಸ್ಟ್ ಬುಕ್ ಕೊಡು ದೀಪದ ದೀಪದ ವಿದ್ಯಾಶಂಕರನ್ ದೇವಾಲಯ ತುಲೆನ ದೇವಸ್ಥಾನದ ಲೈಫ್ ಹೋದ್ ಬರ್ತಾ ಭಾರಿ ಶೋಕುಡು ಕೆತ್ತನೆ ಅದನ್ನು ಭಾರಿ ಪೊರ್ಲಾ ಪುಂತಿದ್ದಾರೆ ತೆಮೂಲ್ ಮೀನುಂಡು ತುಲೆ ಮೀನು ರಾಜರೇ ಮೀನು ತೋಜಾಲೆಕ್ಲೆಗ್ ಗೈಸ್ ನಕ್ಲೆಗ್ ಸಾನ್ ಮೀನು ತೂ ಒಂದು ಇರ್ತಲೆ ನಮಕ್ ತೋಜುಜಿ ನಟ ತೂಂಡ ಹಾ ತಿರ್ತು ಪೋಲಿ ಅತ್ತ ಎಲ್ಲ ತೂ ಒಂದು ತೋಜೊಂದಿಜ್ಜಿ ಮುಟ್ಟೋಡು ಮೀನು ತೂರೋಡು ಭಾರಿ ಶೋಕು ಸಾನುಲ ಅಜ್ಜಿಲ ನಾಡೊಂದಿಲ್ಲ ಮೀನು ದೇವಿನ ದೇವಸ್ಥಾನ ಅಂತೂ ಮಸ್ತ್ ಖುಷಿ ಅನ್ಗೈಸ್ ಅಂಕ್ಲೆ ದಯಪಂಡ ದೇವಸ್ಥಾನದ ಉಲೈ ಪೊಗ್ಗುನಗನೆ ಫುಲ್ಲು ಎಸಿ ಪಾಡ್ದಿಲ್ಲಕ್ಕ ಫೀಲಿಂಗ್ ದಯಪಂಡ ಫುಲ್ ಕಲ್ಲಿಡ್ದು ಕಟ್ಟಿನೇರ್ದವರ ಫುಲ್ ಕೋಲ್ಡ್ ನಿಕುಲ್ಲ ಪೋದಿತ್ತು ಜರ್ಡು ವಿಸಿಟ್ ಮನ್ಪ್ಲೆ ನಿಕಲ್ಲ ಬಾಲೆಲ್ಲ ಅವಳು ಅಕ್ಷರಾಭ್ಯಾಸ ಮನ್ಪಾಲೆ ಸೊ ಮಸ್ತ್ ಎಡ್ಡೆ ಹಾಕೊಂಡು ಬಾಲದ ಫ್ಯೂಚರ್ಗಳ ಗೈಸ್ ಇನ್ನು ಒಂಜಿ ಬರ್ಸ ಬೈದಿಂದ ಬಾರಿ ಲಾಯ್ಕ್ ಆತು ವೆದರ್ ಫುಲ್ಲು ದೊಮ್ಮು ಈಗೆಲ್ಲ ಬಾಲೆ ಲಂಗ ಕಟ್ಟಂದು ನಲ್ತೊಂದುಂಡು ಇತ್ತಂಗೆ ರೀಲ್ಸ್ ಮಲ್ಕೊಡೊಂದುಂಡು ಈಗ ಜನಗಳು ಡೆಂಚ ರೀಲ್ಸ್ ಮಣ್ಣು ಗೊತ್ತಾವು ಜಿಂಕ್ ಅತ್ತ ರಾಜರೇ ರೀಲ್ಸ್ ಬರ್ಚಿ ಯಪ್ಪೋ ಕೇಳಿಸದೆ ಕಲ್ಲಿನಲ್ಲಿ ಇರ್ತದೆ ರೀಲ್ಸ್ ನನ್ನ ಇತ್ತೆಂಕೊಲು ಮುಲ್ತೊಡ್ದು ಹೊರನಾಡು ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಕ್ಕೆ ಪಿದಾಡುವ ಮುಲ್ಪಡ್ದು ಒಂತೆ ದೂರ ಒಪ್ಪುನ ಐಕೋಸ್ಕರ ಅಡೆಗ್ಲ ಒಂಜಿ ಪೋದು ಬರ್ಕ ನನ್ನ ಏಪ ಬರ್ರೆಂಡು ಗೊತ್ತುಜ್ಜಿ ಗೈಸ್ ಸೊ ಐಕೋಸ್ಕರ ಎಂತೂ ಬೈದ ಅಡೆಗ್ಲ ವಿಸಿಟ್ ಮನ್ಪುಗ ಬಂದು ಅಡೆ ಪೋಂದುಲ್ಲ ಅಂಚನೆ ಶೃಂಗೇರಿಡ್ಲ ಒನಸುಂಡು ಅಂಚನೆ ನಮ್ಮ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಒನಸ್ ಮನ್ಪುಗ ಅಂದ್ಲ ಡಿಸೈಡ್ ಆಂಡ್ ಇಂಕಲ್ಲ ಸಾರದಕ್ಕ ತೊಲಿ ನೀರು ಬರ್ಪಿನಾರು ಅರ್ನ ಓ ಸೀನ್ ತೆಪ್ಪರ ಬೆಲ್ಲಿ ಅವೇನೆ ದೆಪ್ಪುನಿಯಾನು ಅಂಚ ಅದೊಂದು ಲುಕ್ಕು ಕೊರಿಯರ್ ಇಂಕ್ಲೆಗ್ ಅಂಚನೆ ಇತ್ತೆ ಒಂತೆ ಪೊರ್ತುಡೆ ನಮ್ಮ ರೀಚ್ ಆಪ ದೇವಸ್ಥಾನದು ಎಂಕುಲಿತ್ತೆ ಹೊರನಾಡು ಗೊತ್ತಾ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಸೊ ವ್ಯೂ ತುಲೆ ಫುಲ್ಲು ಗುಡ್ಡೆ ಬೆಟ್ಟ ಗಾಡು ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಕ್ಕೆ ಬಂದಾಗ ಆ ರೋಡು ಭಾರಿ ಶೋಕದ ರೋಡು ಗೈಸ್ ಫುಲ್ ಗುಡ್ಡಗಾಡು ಬೆಟ್ಟ ಇಂಚಿನ ಮಾತ ತೂವರೆ ನಂಗೆ ತೆಕ್ಕೊಂಡು ಅಂಚನೆ ಆ ಪಕ್ಕಿಲ್ದ ಸೌಂಡು ಕಪ್ಪೆಲು ಒಂಜೊಂಜಿ ಸೌಂಡ್ ಮನ್ಪುವ ಒಂಜೊಂಜಿ ಸೀನ್ ತೂಯರೆ ಭಾರಿ ಖುಷಿ ಆಪುಂಡು ಬಟ್ ಎಂಕುಲು ಇತ್ತ ದೇವಸ್ಥಾನಕ್ಕೆ ಬತ್ತ ಆಂಡ ದೇವೆರನ್ ತೂವರೆ ಆಯ್ಜಿ ಮೂಲಂತೂ ಕಂಡಾಪಟ್ಟೆ ರಶ್ ಇತ್ತಾನೆ ಅಂಚಾದ ನಮ್ಮ ಬಿದೈಡೆ ಕೈ ಮುಗಿದು ಒಣಸ್ ಮಲ್ತದು ಪೋಕ ಬಂದು ಡಿಸೈಡ್ ಮಾಡ್ತದು ಒಣಸಗೆ ಪೋವಂದಿಲ್ಲ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಹಿಡಿದು ರಿಟರ್ನ್ ಬರೋದಿಲ್ಲ ಎಂಕಲ್ನ ಅಮ್ಮ ಆಗತಲಿ ರಡ್ಡ ಅಪ್ಪೆಲ್ಲೆಗ್ಲ ನಿದ್ರೆ ಒಂಜಪ್ಪೆ ಎನ್ನ ಪುಗೆಲಿಡು ಬೂರೊಂದೇರು ನನ್ನೊಂಜಪ್ಪೆ ಪಿರವಡು ಸೀಟಿಗೆ ಹೊರಗದು ಜೈದೇರು ತೂವೊಂದು ಪರ್ ಗೈಸ್ ಎಂಕ್ಲೆಗ್ ಒಂಜಿ ಮುಲ್ಪ ಫಾಲ್ಸ್ ತಿಕ್ಕೊಂಡು ಪೋನಾಗನೆ ಆನ್ ದ ವೇ ಒಲ್ಪ ಪಂದು ಹಿಂಗೆಲ್ಲ ಕಡಂಬಿ ಜಲಪಾತಗೆ ವಾಹನ ನಿಲ್ಲಿಸಬಾರದು ಬಂತೀರಿ ಅಂಚನೆ ರಾಜರ್ನ ಫ್ರೆಂಡ್ಸ್ ನಕುಲೇ ಗೈಸ್ ನಂಡೆಡ್ಕುಲ್ ದೇರ್ನಿಕ್ಲೆ ತೋಜನ್ ನಿಂತೆ ಗೊತ್ತಿದ್ದೆ ಇಂಕ್ ಎನ್ನ ಅಮ್ಮೇರು ಎನ್ನ ಅಪ್ಪೆ ಬ್ರೋ ಒಂದು ದೇವ್ತೀನಿ ಯಾರು ಪಾತಾರೆ ಏನಲ್ಲ ಅಲ್ಲ ಮಂಕಿ ಪೂರ ನಿದ್ರೆದ ಮೂಡ್ ಹಿಡಿತ ಗೈಸ್ ಅಂಜಿ ಫಾಲ್ಸ್ ಬರ್ತದ ಅಂಜಂಗಲ್ ನಿದ್ರೆ ಬರಬಹುದು ಹಾಯ್ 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 ನೆಟ್ಟುಂಡು ಗೈಸ್ ಬ್ರಿಡ್ಜ್ ಬಸ್ ಪೂರ ಪೋನಾಗ ಅದುರುಂಡು ಪೂರ ಅದುರುಂಡು ಉಂತನಾಗಲ್ಲ ಫುಲ್ ಪನ್ನಡು ರೆಸ್ಟ್ ಮಾಡ್ತದೆ మనమల్ల గాడిల్ల బరపనటే పాప నేను నిద్ర పోయిజా నిద్ర పోడియా పోదు మారా ఇంచ దూర పోదు ఇంచ తాంటుంది మారా ಒಂದು ಗಟ್ಟಿ ಜಿನ ತಿರ್ತಿ ಅಲ್ಲಿ ಪೂರ ಮಾಡ್ಬೋದು ಚಿಕ್ ಗಟ್ಟಿ ಜವ್ವೆ ಹೋಯ್ ಇನ್ನಿತ ನಮ್ಮ ಶೃಂಗೇರಿಗೆ ಪೋಪಿನ ವ್ಲಾಗ್ ಇದಕ್ಕೆ ಎಂಡ್ ಹಾಕೊಂಡು
ಅಂಚನೆ ನಮ್ಮ ಇತ್ತೆ ಇಲ್ಲಗರಿ ಚಾಪ ಇದು ನಿಕ್ಲೆಗೆ ನಮ್ಮ ಮಾಮ್ಸ್ ಕಿಚನ್ ಏನ ಪ್ರೊಡಕ್ಷನ್ ಆವೊಂದುಂಡು ತೋಚ್ಪಾವೊಂದುಲ್ಲೆ. ಫಸ್ಟ್ ಗೀತೆ ಜೋಕುಲ್ನ ಫುಡ್ ಆವೊಂದುಂಡು ಮೂಲು ರಾಗಿ ಸರಿ ಸ್ಟಾಕ್ ಪೂರ ಖಾಲಿ ಆದಿತ್ತೆ ನಂಚಾದ ರಾಗಿ ಸರಿತ ಪ್ರಿಪರೇಷನ್ ಆವೊಂದುಂಡು. ಅಂಚನೆ ನನೊಂಜಿ ಮೇಟ್ ಕಬಾಬ್ ಮಸಾಲ ಚಿಕನ್ ಕಬಾಬ್ ಮಸಾಲ ಆವೊಂದುಂಡು. ಫ್ರೆಶ್ ಆದ್ ಜಾಸ್ತಿ ಬಲ್ಕ್ ಕ್ವಾಂಟಿಟಿ ಎಂಕುಲು ಮಲ್ಪುಜ ಮಿಕಲೆಗ್ ಏತ್ ಬೋರ್ಡ್ ಆತೇನೆ ಎಂಕುಲು ಮಲ್ತುದು ಕೊರ್ಪುನು. ಅಂಚನೆ ನನೊಂಜಿ ಮೇಟ್ ಬೆದ್ಮೆದಿಗ್ ಕೊರ್ಪಿನಂಚಿನ ಮಲ್ಲ ಮರ್ದ್ ಮನಾರ ಉಂದುಲ ರೆಡಿ ಆವೊಂದುಂಡು. ಸೊ ಹೈಜಿನಿಕ್ ಆದ್ ದುಂಬುದಕುಲು ಎಂಚ ಮಲ್ತೊಂದಿತ್ತೇರು. ಸೊ ಆ ಒಂಜಿ ಮೆಥಡಿಡೆ ಎಂಕುಲು ಮಲ್ತೊಂದುಲ್ಲ ಮುಲ್ಲು ತೂವೊಂದುಪ್ಪರ್. ಸೊ ಬೆದ್ಮೆದಿಗ್ ಬ್ರೆಸ್ಟ್ ಮಿಲ್ಕ್ ಜಾಸ್ತಿ ಆರೆ ಬ್ಯಾಕ್ ಪೇನ್ ಕಮ್ಮಿ ಆರೆ ಆ ಮರ್ದನ್ ಕೊರೊಲಿ. ಅಂಚನೆ ಚಿಕನ್ ಸುಕ್ಕ ಮಸಾಲ ಆಲ್ರೆಡಿ ರೆಡಿ ಆತಂಡೆ ಐತ ಪ್ಯಾಕೇಜಿಂಗ್ ಕೆಲಸ ಆವೊಂದುಂಡು ಮುಲ್ತು ಒಂದುಪ್ಪರ್. ಚಿಕನ್ ಮಸಾಲ ಬೊಕ ಚಿಕನ್ ಸುಕ್ಕ ಮಸಾಲ ಅಂಚನೆ ವೆಜ್ ಮಸಾಲ. ಸೊ ಓ ಮಸಾಲ ಬೋರ್ಡು ನಿಕ್ಲೆಂಗ್ ಆ ಪೂರ ಮಸಾಲ ನಮ್ಮಡ ಅವೈಲೇಬಲ್ ಉಂಡು. ಅಂಚನೆ ಮೆಂತದ ಮರ್ದ್ ಮನಾರ ಮರ್ದ್ ಬೆದ್ಮೆದಿಗೆ ಬೋಡಿಪುನ ಪೂರ ಮರ್ದುಲ ಫ್ರೆಶ್ ಆದೆ ಮಂತು ಕೊರ್ಪ. ಅಂಚನೆ ಜೋಕುಲೆಗ್ ಬೋಡಿಪುನಂಚಿನ ಪೌಡರ್ ಮಲ್ಟಿಗ್ರೇನ್ ಸೀರಿಯಲ್ ಮ್ಯಾಜಿಕ್ ಮಿಕ್ಸ್ ನಟ್ಸ್ ಪೌಡ್ರ್ ಇನ್ಸ್ಟೆಂಟ್ ಸೆರ್ಲಾಕ್ ರಾಗಿ ಸರಿ ಒಂದು ಮಾತಲ್ಲ 6 ಮಂತದ ಮಿತ್ತದ ಜೋಕುಲೆಗ್ ಕೊರ್ಪಿನಂಚಿನ ಫುಡ್. ಅಂಚನೆ ಈ ಮಾತ ಹೆಲ್ದಿ ಹೈಜಿನಿಕ್ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋರ್ಡ್ ಇತ್ತಂಡ ಸ್ಕ್ರೀನ್ ಬರೋದು ನನ್ನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ನಾನು ನೆಕ್ಸ್ಟ್ ಅಲ್ಲ ಆಗಡ್ತಿಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ದಿವ್ಯಾ ಕೋಟೆ ಅನ್ಮೇರ್ ಪಾಡ್ದೇರಿ LKGಗೆ ಜಾಯಿನ್ ಆಯ್ನೆ ಸಾನ್ವಿ ಎಂದಿಕೆ ಎಂಡಾರು. ಸೊ ಸಾನ್ವಿ LKGಗೆ ಜಾಯಿನ್ ಆತಜೇರು ನರ್ಸರಿಗೆ ಪಿರಾರೆನ್ ಪಾಡಿನಿ ನಮ ದಾಯ್ ಪಂಡ ಸಾನ್ವಿಗೆ 4 ವರ್ಷ ಕಂಪ್ಲೀಟ್ ಆತಜಿ 3 ವರ್ಷ 10 ತಿಂಗೋಲಾಯ್ನಿ ಅಂಚಾದ್ ನರ್ಸರಿಗೆ ಜಾಯಿನ್ ಆಯ್ಯಾರು.